ಸಾಯಿನಾಥ್ ಮಾತಾ ಶಾಪ್ಗೆ ಬಲೆ ಆಗ ಮಸ್ತ್ ಆಫರ್ಸ್ ಉಂಟು. ಹಾಯ್ ವೆಲ್ಕಮ್ ಬ್ಯಾಕ್. ನಾವೇನಿ ಸ್ವರ್ಣ ಮೊಬೈಲ್ಸ್ ಮಜುಗಳಿಡಲ್ಲ ಸ್ವಲ್ಪ ನಮ್ಮ ದೀಪಾವಳಿದ ಮಸ್ತ್ ಆಫರ್ಸ್ ಉಂಟು. ನಿಖಲು ಓ ಮೊಬೈಲ್ ತೆತ್ತನಲ್ಲ ಗಿಫ್ಟ್ ಬೊಕ್ಕ ಏರ್ಬಡ್ಸ್ ಪೂರ ಫ್ರೀ ಕೊರೊಂದುಲ್ಲೇರು. ಸೊ ಬಲೆ ಅಲ್ಪ ಅದಾತ ಮತ್ತು ಆಫರ್ ಉಂಟು ಅಮ್ಮ. ನಿಕ್ಲೆ ಮುಲ್ಪ ಮೊಬೈಲ್ ತಿತ್ತಂದ ಏರ್ಬಡ್ಸ್ ಬೊಕ್ಕ ಪೌಚು ಪವರ್ ಬ್ಯಾಂಕ್ ಮಸ್ತ್ ಆಫರ್ ಉಂಟು. ಅಂಚೆನೆ ಪೂರ ಮೊಬೈಲ್ಸ್ ಮಿತ್ತಲ ನಿಕ್ಲಿಗೆ ಲಕ್ಕಿ ಡ್ರಾಲ್ ಉಂಟು. ಐಟ್ 7 ಬೈಕ್ ಬೊಕ್ಕ ಫ್ರಿಡ್ಜ್ ಟಿವಿ ಮಸ್ತ್ ಐಟ್ಲ ಆಫರ್ ಉಂಟು. ಸೊ ಐದು ವಿಸಿಟ್ ಮಲ್ಪಲೆ ಮಸ್ತ್ ಗಿಫ್ಟ್ ಉಂಟು ನಿಕ್ಲೆಗೋಸ್ಕರ. ಸಾಯಿನಾಥ್ ಮಾತಾ ಶಾಪ್ಗೆ ಬಲೆ ಆಗ ಮಸ್ತ್ ಆಫರ್ಸ್ ಉಂಟು. ಸೊ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿಪ್ಪುಂದೇನೆ. ಸೊ ನೆಕ್ಸ್ಟ್ ವಿಡಿಯೋ ಹೆಚ್ಚಿನ ವೀಡಿಯೋಸ್ಗೋಸ್ಕರ ನಮ್ಮ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ. ಸೊ ಬಲೆ ನೆಕ್ಸ್ಟ್ ವಿಡಿಯೋ ಸಿಗ್ವೆ. ಸೊ ಟೇಕ್ ಕೇರ್, ಬಾಯ್ ಬಾಯ್.